ಹಾಯ್ ಫ್ರೆಂಡ್ಸ್ ಮಾತೆಲ್ಲಂಚಲ್ಲರೆ ಯಾನ್ ನಿಗಲಿಗಿನಿ ಪೇರಿಡ್ದು ತುಪ್ಪ ಮಲ್ಪನೆಂಚ ಅಂತ ಪಂದು ಕೊರ್ಪೆ ಅವಲ ಮಸ್ತ್ ಕಡಿಮೆ ಸಮಯಡು ಅವೆಂಚ ಅಂತ ತೊಗೊಂಬರ್ಕ ಯಾನಿತ್ತ ಮೂಲು 1 ಲೀಟರ್ದ ಅದು ಪೇರ್ಗೆ ತಂದೆ ಡೈರಿದ ಪೇರ್ಲ ಹಾಪುಂಡು ಇಜಿನ ಪ್ಯಾಕೆಟ್ ಪೇರ್ಲ ಹಾಪುಂಡು ಒಂದೇನು ಸಮ ಕೊತ್ಪ ಅದು ಚಪ್ಪೆ ಆಯ್ಬೇಕು ಒಂದೇನು ಫ್ರಿಜ್ ಇಡ್ದಿದ್ದು ಬಿಡ್ಲೆ ಎಂತಂದು ಕೋಡೆ ರಾತ್ರಿ ಇದ್ದಿತ್ತೆ ಇನ್ನು ಕಾಂಡ ಗೆತ್ತೆ ಅದಾಗ ತೂಲೆ ಬಾವೆ ಪೂರ ಒಟ್ಟಾತಂಡು ಒಂದೇನು ಪೂರ ಒಂಜಿ ಬೌಲು ಪಾಡೋನ್ಗ 1 ಲೀಟ್ರ್ ಒಂಜಿ 2 ಚಮಚದಾತು ಬಾವೆ ತಿಕ್ಕೊಂಡು ನಮಕ್ ತುಪ್ಪ ಮಲ್ಪಾರ ಒಂದೇ ಬೋಡಿಪ್ಪುನು ನಮ್ಮ ದಿನ ಅಲ್ಲ ಒಂದಿನ ಇಂಚ ಗೆತ್ತದ ಒಂಜಿ 15 ಲೀಟ್ರ್ದ ಒಟ್ಟು ಮಲ್ತಿತ್ತೇರು ತೂಲೆ ಒಂದು ಬೌಲುಡುಂಡು ಇಂಚೆ ನಿಗಲ ಗೆತ್ತಿಲೆ ಚಿರು ತುಪ್ಪಲ ಹಾಪುಂಡು ಬೊಕ್ಕ ಪೇರ್ಲ ಹಾಪುಂಡು ನನ್ನ ಒಂದೇನು ಒಂದಿತ್ತೆ ಬಾವೆ ಉಂಡದ ನನ್ನ ಒಂದೇನು ಕಾಯಂಡ ತುಪ್ಪ ಹಾಪುಂಡು ಇತ್ತ ಬನ್ನೆಲ್ಲ ಬೆಚ್ಚ ಆತಂಡು ನಮ್ಮ ಒಂದೇ ಕಡೆ ಮಲ್ತಿತ್ತಿನಂಚಿನ ಪೂರ ಬಾವೆನ್ ಪಾಡ್ಗ ಬಾವೆ ತುಲೆ ಪಾಡ್ನ ಸುಮಾರು ಉಪ್ಪುಂಡು ನನ್ನ ಒಂದು ಚೂರು ಬೆಚ್ಚ ಪುಟ್ನಾಗ ಅವು ಅಡೇಗೆ ಚೂರು ಹಾಪುಂಡು ಬೊಕ್ಕ ತೂಲೆ ಸಮ ಒಂದು ಪಾಡ್ದಾದ ಮಿಕ್ಸ್ ಮಲ್ಪೋಡು ಫಸ್ಟ್ ಒಂದೇನು ಗ್ಯಾಸನ್ನು ಹೈ ಎದಿವೋಡು ಬೊಕ್ಕ ಸಿಮ್ ಹಿಡ್ದಿವೋಡು ಬೊಕ್ಕ ಬೊಕ್ಕ ಕರೆಂಟ್ರೆ ಶುರು ಆಪು ರೈಕ್ ನನ್ನ ಒಂದೇ ಕೊಂಜಿ ಬಚ್ಚಿರ ಪಾಡಿಗೆ ದೊಡ್ಡ ಬಂಡಿರು ಬಚ್ಚಿರ ಪಾಡಿನೇಟು ಆಯ್ಕೆ ನೇಕ್ ಸ್ಮೆಲ್ ಎಡ್ಡ ಬರ್ಪುಂಡು ಬೊಕ್ಕ ನೆಯ್ ಫ್ರೈ ಆಯ್ನೆಲ್ಲ ಗೊತ್ತಾಪುಂಡು ನಮ್ಮ ಬಚ್ಚಿರ ಬಾಡೊಂಬನ್ನಾಗ ನಮ್ಮ ನೆಯ್ಲ ರೆಡಿ ಆತನಂದು ಅರ್ಥ ಒಂದೇನು ಪಾಡ್ದೊಂಜಿ 10 ನಿಮಿಷ ಅಂಡಲ್ಲಿ ಇಂಚೆನೆ ಉಪ್ಪುಡು ದೇಬಣ್ಣ ನಮ್ಮ ಕೈ ಆಡ ಒಂದೇ ಉಪ್ಪುಡು ಕರೆಂಟು ಚಾನ್ಸಸ್ ಮಸ್ತ್ ಉಪ್ಪುಂಡು ಇತ್ತೊಂದೊಂದು 10 ನಿಮಿಷ ಆತಂದು ತೂಲೆ ನೆಯ್ ಬೇತೆ ಬಾವೇದ ಬೇತೆ ಅವನ್ ಬೈದುಂಡು ತೂಲೆ ಬಚ್ಚಿರೆಲ್ಲ ಅರ್ಧ ಬಾಡ್ದುಂಡು ಸಾಧಾರಣ ನೆಯ್ ಅವನ್ ಬೈದುಂದು ಅರ್ಥ ನನ್ನ ಒಂದಂತ ಆವ 2 ಒಂದು 5 ನಿಮಿಷ ತಾಕೊಂಡು ಇಂಚನೆ ತಿರ್ಗ ಒಂದು ಉಪ್ಪುಕ ಒಂದಿತ್ತೊಂದು 5 ನಿಮಿಷ ಆತನು ನಮ್ಮ ನೆಯ್ ರೆಡಿ ಆತನು ದೇಬಂಡ ಬಚ್ಚಿರೆಲ್ಲ ಕಾಯ್ದುಂಡು ಬೊಕ್ಕ ಒಂದು ಪರಿಮಳ ಮಿತ್ತು ಬರೋದು ನೆಯ್ತ ಅವು ನಮ್ಮ ಬಚ್ಚಿರತ್ತೆ ಕಾಯ್ದಿನಂಚಿ ನಾವೇನು ತಿಂದ್ರಲ್ಲ ಹಾಪುಂಡು ದೇಬಂಡ ಅವು ಆತು ಡೀಪ್ ಫ್ರೈ ಅದು ಟೇಸ್ಟ್ ಆದುಪ್ಪುಂಡು ನನ್ನ ಒಂದು ಫುಲ್ ಚಪ್ಪೆ ಆರ ಬಿಡ್ಕ ಇತ್ತೊಂದು ಚಪ್ಪೆ ಆತನು ತುಲೆ ಐತೆ ನೆಯ್ ಬೇತೆ ಆತನು ನಮ್ಮ ಬಾವೆದ ಬೇತನೆ ಆತನು ಬಾವೆದ ತಿತ್ತದು ಕರೆಂಟ್ ತಿತ್ತು ಬೋದ್ಕೊಳ್ದುಂಡು ನೆಯ್ ಮಿತ್ತು ಬೈದನು ನನ್ನ ಒಂದೇನೊಂದು ಅರ್ಪೇಟ್ ಪುರ್ಲು ಮಲ್ತ ಅರ್ಪುಗ ನಮ್ಮತ್ತ ಮಲ್ದಿನಂಚಿನ ಗೀ ರೆಡಿ ಆತನು ತೂಲೆ ಬಾರಿ ಶೋಕ್ ಬೈದಂಡು ಒಂದಿಗೆಲ್ಲ ಇಷ್ಟ ಆಯ್ತು ಲೈಕ್ ಮಲ್ಪ್ಲೇ ಶೇರ್ ಮಲ್ಪ್ಲೇ ಸಬ್ಸ್ಕ್ರೈಬ್ ಮಲ್ಪ್ಲೇ ಥ್ಯಾಂಕ್ ಯು.